ಹಾಯ್ ಮಾತೇರಿಗ್ಲಾ ಇನಿ ಎಂಕುಲು ನಿಧಿನ ಮದಿಮೆಗೆ ಪೋಂದಲ್ಲ ಬಲೆ ಹೋದು ಬರ್ಕ ಗಾಡಿಡ್ ಮದಿಮೆದ ಹಾಲ್ಗೆ ಹೋಗಂದುಲ್ಲ. ಇವತ್ತು ನಾವು ನಿಧಿ ಚಿಕ್ಕಿದು ಮದಿಮೆಗೆ ಹೋಗು ಬರುವ ಇತ್ತೆ ನಮಗೆ ಒಂದು ಪದ್ಯ ಪನ್ಪೆ ನಿಕುಲು ಕೇಳಲೆ ಎಂಚಾಂಡ್ ಬಂದು ಕಮೆಂಟ್ ಮಲ್ಪಲೇವೆ. दिल समझने पाता मांगे तेरी दरिया सुनता तेरा रे झूठा रंग दो दिलों में झूठा कैसे बुलाओ वेरिया क्या रंजन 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 तू भी क्या याद रखेगा साहिल ने तेनू छोड़ दिया अन्न पातेये अपति तै तैता अपातिया अपति तै तै तू अपाति तो अपति कु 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 अपातेये रानू बम्बई की रानू रानू बम्बई की रानू लक समझाऊं मैं ता दिन समझ नहीं पाता मंगे ಸಾಂಗ್ ಪನ್ನೊಂದು ವಾಲ್ ಮುಟ್ಟ ಬತ್ತ ಅಂಚ ವಾಲ್ ಒಂದು ಅಂದ ಅತ್ತ ನೆಂಗ್ಲೆಗೆ ಡೌಟ್ ಇತ್ತಂಡು ಅಂಚ ಅಲ್ಪ ಗಾಡಿ ಪೂರ ಎತ್ತನೆಂಗಲ್ಲ ಗುರ್ತದ ಗಾಡಿ ಜನಗಳು ಪೂರ ಎತ್ತೇರು ಅಂಚ ಒಂದೇ ವಾಲ್ ಬಂದು ಕನ್ಫರ್ಮ್ ಮಾಡಿ ಎಂಕ್ಲೆಗೆ ಅಂಚತ ಗಾಡಿ ಪಾರ್ಕ್ ಮಲ್ತದು ಬಕ್ಕ ವಾಲ್ದಡೆ ವಾಲ್ದೊಲೈ ಪೋಪ ಹಾಲ್ಗೆ ಬಂದಾಗ ಎಂಟ್ರೆನ್ಸ್ಡ್ ಸರ್ಬತ್ತ ವ್ಯವಸ್ಥೆ ಮಂದೇರು ವೆಲ್ಕಮ್ ಜ್ಯೂಸ್ದ ಅಂಚ ಅವೇನು ಬರ್ದು ಎಂಕುಲು ಹಾಲ್ದ ಉಲೈ ಪೋಯ ಹಾಲ್ ಮಸ್ತ್ ಶೋಪ್ ಉಂಡು ಮಸ್ತ್ ಮಲ್ಲ ಹಾಲ್ ಒಂಜಿ 2,000 ಜನನ ಸುಧರ್ಪೊಲಿ ಅಂಚಿಂದ ಹಾಲ್ ಮಸ್ತ್ ಶೋಪ್ ಉಂಡು. ಎದುರು ಪೋನಗನೆ ಗಣಪತಿನ ಒಂಜಿ ಮೂರ್ತಿ ಉಂಡು ಐಕ್ ಕೈ ಮುಗಿದು ಹಾಲ್ ದೊಲೈ ಪೋಯ ಎಂಕುಲು ಪೋನಾಗ ಆತು ಜನದಲ್ಲ ಇತ್ತುಜೇರು ಆಂಡ ದಾರದ ಶಾಸ್ತ್ರ ಪೂರ ಆ ಒಂದಿತ್ತಲು ಸ್ಟಾರ್ಟ್ ಆದಿತ್ತಲು. ಎಂಕುಲು ಆಲ್ ದ ಉಲಾಯಿಗೆ ಬರ್ಪಿನೇಕಲ ದಾರೆ ಆಪಿನಲ ಸರಿಯಾದ ಟೈಮ್ ಆಂಡು ದಾರೆದ ಶಾಸ್ತ್ರ ಪೂರ ಸ್ಟಾರ್ಟ್ ಆತಂಡು. ಕನ್ಯಾದಾನ ಪಂಡ ಪೊಣ್ಣನ ಅಮ್ಮೇರು ತನ್ನ ಮಗಲ್ನ ಬಲಗೈನು ಪತದು ಆಣನ ಬಲಗೈಗೆ ದೀಪೇರು ಎನ್ನ ಮಗಲನು ನಿನ್ನ ಜೀವನ ಸಂಗಾತಿ ಅದು ಸ್ವೀಕಾರ ಮಲ್ತದು ಪೊರ್ಲುಡು ಸಂಸಾರ ಮಲ್ಪೊಡು ಪಂಡದು ಕನ್ಯಾದಾನ ಮಲ್ಪುವೇರು. ಕನ್ಯಾದಾನ ಆಯಿ ಬಕ್ಕ ಮದಿಮಾಯಿ ಮದಿಮಲ್ನ ಕೆಕ್ಕಿಲಿಗೆ ತಾಳಿ ಕಟ್ಟುವೆ. ತಾಳಿ ಕಟ್ಟದಾಯಿ ಬಕ್ಕ ಮದ್ಮಾಯಿ ಮದ್ಮಲೆನ ಫೋಟೋಶೂಟ್ ಸ್ಟಾರ್ಟ್ ಆಪುಂಡು. ಐದು ಬಕ್ಕ ಮದಿಮಾಲ್ನ ಮೆಗ್ಗೆ ಪೊರಿ ಪಾಡ್ರೆ ಉಂಡು. ಪೊರಿ ಪಾಡ್ದು ಅಗ್ನಿಗೆ ಅವೇನು ಪೊರಿನಿ ಬುಡ್ದು ಅಗ್ನಿ ಸಾಕ್ಷಿ ಅದು ಸುತ್ತು ಬರ್ರೆ ಉಂಡು.
ಬೊಂದುಪ್ಪುನಾಗ ಅತ್ತಿಗೆ ಬತ್ತದ ಎಂಕ್ಲೆಗ್ ಮಲ್ಲಿಗೆ ಪೂ ಕಂತು ಕೊರಿಯೇರು. ಮಲ್ಲಿಗೆ ಉಂಟು ದೀಲೆಯ ಮದುವೆ ಪಂಡ ರಡ್ಡ್ ದೇಹದ ನಡುವಿನ ಸಂಬಂಧ ಅತ್ತು. ಅವು ರಡ್ಡ್ ಆತ್ಮಗಳ ನಡುವಿನ ಸಂಬಂಧ ಪನ್ಪೇರು. ಮದುವೆ ಒಂಜಿ ಆಣ್ ಪೊಣ್ಣು ಪಂಡದು ಅತ್ತು. ಇಡೀ ಕುಟುಂಬನೇ ಸೇರುಂಡು ಈ ಮದುಮೆಡ್. ಆಣ್ ಪೊಣ್ಣನ ಕೈ ಪತದು ಅಗ್ನಿಕುಂಡಗ್ 7 ಸುತ್ತು ಬತದು. 7 ಹೆಜ್ಜೆ ದೀಪಿನ ಶಾಸ್ತ್ರನೇ ಸಪ್ತಪದಿ. 7 ಹೆಜ್ಜೆ ದೀನಗ 7 ಪ್ರತಿಜ್ಞೆನು ಮಲ್ಪುವೆರ್ಗೆ. ಏತೇ ಕಷ್ಟ ಬರಡ್ ಸುಖ ಬರಡ್ ನಮ್ಮ ರಡ್ಡ್ ಜನ ಒಟ್ಟಿಗೆ ಉಪ್ಪುವ ಪನ್ಪಿನ ಪ್ರತಿಜ್ಞೆನು ದೆತೊನುವೆರ್ಗೆ. ಈ ಸಪ್ತಪದಿದ ಮೂಲಕ 7 ಜನ್ಮೊಡ್ಲ ಜೊತೆಯಾದು ಒಪ್ಪುಗ ಪನ್ಪಿನ ಪ್ರತಿಜ್ಞೆನು ಮಲ್ಪುವೆರ್ಗೆ. ಎಂಕುಲಿತ್ತೆ ವಾಲಡುಲ್ಲ ವಾಲಡ್ ದಾರೆ ಆವೊಂದುಂಡು ದಾರೆ ಆಂಡ ಕೆಲವು ಪುರ ಶಾಸ್ತ್ರ ಪುರ ತೇವ ಪುರ ಆವೊಂದುಂಡು ಅಂಚೆ ಎಂಕುಲು ಪಿದೈಡ್ ಬತ್ತೊಂತೆ ಫೋಟೋ ದೆಪ್ಪುಗಾಂಡ್ ಪಿದೈ ಬೈದ. ದಾರೆ ಆಯಿ ಬಕ್ಕ 5 ಜನ ಮುತ್ತೈದೆಲು ಸೇರ್ದು ಮದ್ಮೈ ಮದ್ಮಲೆಗ್ ಆರತಿ ಮಲ್ಪುವೆರ್. ಮಸ್ತ್ ಜನ ಬೈದಿರು ಮದ್ಮೆಗ್. ಅಂಚೆನೆ ದಾರೆ ಪೂರ ಆಯ್ಬಕ್ಕ ಮದ್ಮೈ ಮದ್ಮಲೆಗ್ ಆಶೀರ್ವಾದ ಮಂತುದು ಉಡುಗೊರೆ ಕೊರ್ರೆ ಜನ ಪೂರ ಲೈನ್ಡ್ ಉಂತುದೆರ್ ಸ್ಟೇಜಿಗ್ ಪೋಯರೆ. ದಾರೆ ಆಯ್ಬಕ್ಕ ಮದಿಮಾಲ್ಲ ಮದಿಮಾಯಲ ಫ್ಯಾಮಿಲಿ ದೊಟ್ಟುಗು ನಲಿತೊಂದು ಸ್ಟೇಜಿಗ್ ಬರ್ಪೆರ್.
ಮದ್ಮಲೆಗ್ ಆಶೀರ್ವಾದ ಮಲ್ತದು ಮಾತೆರ್ಲ ವನಸ್ ಮಲ್ಪೆರೆ ಪೋತೆರ್. ಅಂಚನೆ ವನಸ್ಗ್ ವೆಜ್ ಬೊಕ ನಾನ್ ವೆಜ್ನು ವನಸ್ದ ವ್ಯವಸ್ಥೆನ್ ಮಲ್ದೆರ್. ಮಾತೆರ್ಲ ವನಸ್ಗ್ಲ ಲೈನ್ ಉಂತುದೆರ್. ನಾನ್ ವೆಜ್ಡ್ ಸೇಮೆ ದಡ್ಡೆ, ಚಿಕನ್ ಕಡಾಯಿ, ಗೀ ರೋಸ್ಟ್, ಕಬಾಬ್, ನುಪ್ಪು, ಸಾರು, ಗೀ ರೈಸ್, ಸಲಾಡ್ ಪೂರ ಇತ್ತುಂಡು. ಮಾತೆರ್ಲ ಅಲ್ಪ ಅಲ್ಪ ಉಂತದು ಗ್ರೂಪ್ ಫೋಟೋ ದೆತ್ತೊಂದಿತ್ತೆರ್. ಎಂಕುಲ್ ಅಂಚನೆ ಫೋಟೋ ಪೂರ ದೆತ್ತ. ಮಾತೆರ್ಲ ಒಟ್ಟುಗು ಸೆಲ್ಫಿಲ ದೆತ್ತ. ವನಸಾಯಿ ಬಕ್ಕ ಬೀಡ ತಿನ್ಪಿನಕ್ಲೆಗ್ ಬೀಡದ ವ್ಯವಸ್ಥೆ ಇತ್ತಂಡು. ಐರ್ದಕ್ಕ ಐಸ್ ಕ್ರೀಮ್ ಇತ್ತಂಡು. ಐರ್ದಕ್ಕ ಸೋಡ ಸರ್ಬತ್ ಇತ್ತಂಡು, ಲೈಮ್ ಸೋಡ ಇತ್ತಂಡು. ವನಸ್ ಪೂರ ಭಾರಿ ಶೋಕ ಆತಂಡು. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಡೆ, ಶೇರ್ ಮಲ್ಪುಡೆ ಬಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಡೆ.